ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಗಂಟೆ ಏನು ಮಾಡು ಕಾಂಡದ ಚಾ ತಿಂಡಿ ಪೂರ ಅದು ಇನ್ನು ಮಗನ ಕಾಲೇಜ್ ಶುರು ಅಂಚ ಪೇರೆಂಟ್ಸ್ಗೆಲ್ಲ ಪೋರೆಪ್ಪುಣದೆ ಅಂಚ ಪಿದಡ್ನಿ ಅಂಚನೆ ವರ್ಷನಕ್ಲೆ ಬಡ್ಸಗ ರಜೆ ಇನ್ನಿ ಹಣ ವರ್ಷಕ್ಕೂ ಜ್ವರ ಅಂಚ ಆಗ್ಲಿ ಮದ್ದು ಪೋರೆಣ್ಣ ಅಲ್ಪನೆ ಅಂಚ ಆಯ್ನೆಲ್ಲ ತಂದು ಪಿದಡ್ನಿ ಲೇಟ್ ಆಣಿತೆ ನೆರ್ಪೇರಿ ನಾನು ವೀಡಿಯೋ ಮಂತೊಂದು ಉಂತೇಳು ಸರಿ ಪಿದಡ್ಗ ನೋಡು ಸೈಕಲ್ ಡೆಕ್ಕೋಚು ಪನ್ನ ಕೆಬಿಕೆಂಡ ಏತ್ಲೆತ್ತೆ ನೀನು ಇತ್ತ ಜೋರಾಟ ಕೂಲೋ ಅಲ್ಲಿ ಜಡ್ಗ ಲೇಟ್ ಆಗ್ತದೆ ಪೊಯ್ ಪೊಯ್ ಕಾಡು ಫುಲ್ಲು ಇನ್ನು ಸ್ಕೂಲಿಗೆ ರಜೆ ಕೊಡ್ತೀನಲ್ಲ ಎಡ್ಡೆ ಹಣ್ಣು ಫುಲ್ಲು ಗಾಳಿ ಬರ್ಸಿನಿ ಕಾಣೆನೆ ಯಪ್ಪ ರೋಡ್ ತೋಜುಜಿ ಆತ ಫುಲ್ಲು ತುಲೆ ಗಂಟೆ ಎನ್ಮ ಕರಿದಣಿತೆ ಎನ್ಮಾರ ಒಂದು ಬರ್ತನು ಆಂಡಲ ಆದರ ಗಂಟೆದ ವೈಬುಂಡು ತುಲೆ ಫುಲ್ಲು ಬರ್ಸ ಬಂಡ ಬರ್ಸ ಗಾಳಿ ಬರ್ಸ ಅವಲ್ಲ ಒಲ್ಪ ಒಂಜಿ ಜಪ್ಪರ್ಲ ಆಪುಜಿ ನಮ್ಮ ಕೊಡೆ ಬುಟ್ಪ ಉಡ್ಡನೆ ನಮ್ಮ ಚಂಡಿ ಆಪ ಡೋರ್ ದೆತ್ತಿ ಸರ್ತಿಗ ಆತು ಬರ್ಸ ಗಾಳಿ ಗಾಳಿ ಬರ್ಸ ಅಂಡ ಕಾರ್ಡ್ ಕೂಡ ಶೆಕೆಲ್ಲ ಆಪುಂಡು ಎಂಕ್ ನಮ್ಮ ವಿಂಡೋ ಪಾಡ್ದಿಪ್ಪೋದೆ ಗ್ಲಾಸ್ ಬೊಕ ಎಂಕ್ಲೆಗ್ ಎ ಸಿ ಫ್ಯಾನ್ ಓಲ್ ಆಪುಜಿ ಅಶಿಂದ ಅಂದ ಅಲರ್ಜಿ ಉಂಡದೆ ಮುಂಕುದ ಆಯ್ದ ಹತ್ರ ಎಂಕ್ಲೆ ಓ ಪಾಡ್ಯಾರ್ಲ ಆಪುಜಿ ಯೂಸ್ ಮನ್ಪರೆ ಆಪುಜಿ ಅಂಚ ವಿಂಡೋ ಪಾಡ್ನ ದಮ್ ಕಟ್ಲಕ ಆಪುಂಡು ಶೆಕೆಕ್ ಅಂಚ ಕಾಲೇಜ್ ದರ್ಪನಡೆ ಬತ್ತಾಲೆ ಚೂರು ಜೆರಾಕ್ಸ್ ಅವರ್ ಎತ್ತನು ಪೋಯಲ್ ಅಪ್ಪ ಕನೆಟ್ ಅಪ್ಪ ಇಂಚಿನ ಅಸ್ತ್ರ ಒಲೆನ ಅಡ್ವರ್ಟೈಸ್ ಬರ್ಪುಂಡು ಅಕ್ಕಲು ರೋಡ್ ಸೈಡ್ ಇಂಚ ದೀತೆರ್ ತೂಪ ತೋಂದುಂಡು ಬರ್ಸದ ಪನಿ ಬೂರೊಂದುಂಡು ಆಂಡಲ ಅವ್ಲು ಪೊತ್ತೊಂದುಂಡು ಕಾಲೇಜಿಗೆ ಪೋದು ಎಂಕ್ಲು ಇಡೆ ಬತ್ತ ಆಡಿಟೋರಿಯಮ್ಗು ಒಂದು ದೇರ್ಲಕಟ್ಟೆಡ್ ಆಡಿಟೋರಿಯಮ್ ಆವಿಷ್ಕಾರ ಆಡಿಟೋರಿಯಮ್ ಉಂಡು ಅಲ್ಪ ಕ್ಯಾಂಪಸ್ ತುಲೇದು ಶೋಕುಂಡು ಅಂಚ ಇತ್ತೆ ರಡ್ಡು ಸತ್ತಿದ ಆಂಡ್ ಅಲ್ಪ ಮೀಟಿಂಗ್ ಅಲ್ಪ ಆದಿತ್ತೆ ಮಧ್ಯಾಹ್ನ ಒನಸು ಮತ್ತೆ ವೆಜ್ ಕ್ಯಾಂಟೀನ್ ಇತ್ತು ವರ್ಷಕ್ಕೆ ಇಲ್ಲರ್ದೆ ಕಂದ ದೋಸೆ ಅವೇನು ತಿನ್ಪೆ ಪಂಡೆ ಎಂಕ್ಲು ಒನಸ್ ಮನ್ಪು ಹೇಳ್ದಕ್ಕಿತ್ತೆ ಮಧ್ಯಾಹ್ನ ಮುಖ ಕೊಡೊಂಜಿ ಕ್ಷೇಮ ಅಂದ ಅಲ್ಪ ಹಾಸ್ಪಿಟಲ್ ಉಂಡು ತಿರ್ತಾಕ್ಲನೆ ನಿಟ್ಟದಾಕ್ಲೆನ ಅಲ್ಪ ಮೀಟಿಂಗ್ ಉಂಡು ಮಧ್ಯಾಹ್ನ ಬೊಕ್ಕದ ಅಂಚ ಓರಿಯಂಟೇಷನ್ ಮಧ್ಯಾಹ್ನ ಬೊಕ್ಕದ ಕಾಣದ ಅಲ್ಪ ಎತ್ತೀನಿ ಆವಿಷ್ಕಾರದ ಓರಿಯಂಟೇಷನ್ ಇತ್ತೀನಿ ಬೈಯದ ಓರಿಯಂಟೇಷನ್ ಮುಂದಿತ್ತೀನಿ ಕ್ಷೇಮಡ್ ಅಂಚ ಮುಲ್ಪ ಬೈದ ಎಂಕ್ಲು ಅಂಚಿನ ಅವು ರಡ್ಡು ಕಡೆ ಇಟ್ಲ ಎ ಸಿ ಅತ್ತೆ ಎಂಕ್ ತಾರೆ ಪತ್ತೊಂದು ಓ ದೇವರೇ ಏರಾಡಲು ಕುಲ್ದಿನಡೆ ಬೆಚ್ಚ ಬೆಚ್ಚ ಚಾಕಂದು ಕೊರಿಯಡ ಒಂದು ಆಸೆ ಒಂದು ಇತ್ತು ನಂಗೆ ಆ ತಾರೆ ಒಂಥರ ತಾರೆ ಭಾರ ಮುಂಡ ಉಂಡದೆ ಫುಲ್ಲು ಭಾರ ಓರಿಯಂಟೇಷನ್ ಆದ ಪಿದಾಯ ಬಂದಾಗ ಕಾಫಿ ರೆಡಿ ಇತ್ತು ಅಂಚನೆ ಗಾಳಿ ಬರ್ಸಲ್ಲ ರೆಡಿ ಇತ್ತು ಫುಲ್ಲು ಗಾಳಿ ಬರ್ಸ ಮಲ್ಲ ಬರ್ಸ ಸೀರಾ ಸಜ್ಜಿಗೆ ಬಾತ್ ಮಾತಿತ್ತು ಓಷನ್ ಬರ್ಲದಕ್ಲೆನಗೆ ಅಂಚ ಅವೇನು ಮತ್ತೆ ತಿಂದು ಕಾಫಿ ಪಾರ್ದೆ ಸೀರೆಲ್ಲ ಕಾಫಿಲ ಪಾರ್ನಿ ಸಜ್ಜಿಗೆ ತೊಂಡಿದ್ದ ವರ್ಷದ ಮೇಲೆ ಕಾರ್ಡೆ ಇತ್ತಿರ ಅಕ್ಕಳು ಬೈದಿನ ಇದ್ದು ಪಂಡ ವರ್ಷಕ್ಕೆ ಜೋರಿತ್ತನು ಜ್ವರ ಮತ್ತೆ ಡೈರೆಕ್ಟ್ ಮರ್ದದಡೆ ಪೋಪ ಮರ್ದದಲ್ಲಿ ಪರ್ದು ಬೊಕ ಸೀದು ಇಲ್ಲಡೆ ವರ್ಷಕ್ಕೂ ರೇಪ್ ಇಲ್ಲಡೆ ಪೋತು ಚಿನ್ನ ಆತನ ಇತ್ತ ಪಾಪ ಸಾಕಾತನ ಈಗ ಕಾರ್ಡ್ ಜೆತ್ತುದು ಸ್ವಲ್ಪ ಒಂದು ನಮ್ಮ ಉಳ್ಳಾಲ ಬ್ರಿಡ್ಜ್ ಉಣ್ಣದೆ ತಗೊಂಡು ಸ್ವಲ್ಪ ನೇತ್ರಾವತಿ ಬ್ರಿಡ್ಜ್ ಅವು ಅಲ್ಪ ತುಲೆ ಫುಲ್ಲು ಬರ್ಸ ಕಾಂಡೆ ಬನ್ನಾಗ ಎಂಚೆತ್ತುಂದುಲ ಅದು ಡಬ್ಬಲ್ ಬರ್ಸ ಬರೋದು ನಿತ್ತೆ ಎಂಕ್ಲು ಮರ್ದದ ಅಲ್ಪಲ ಪೋಯ ಅಲ್ಪಲ ರಶ್ ಇತ್ತು ನಾನು ನಂಬತ್ತೇ ದಿನದ ಹತ್ರ ಹೆಂಗೆ ಬೇಗ ತಿಕ್ಕಣ ಕೆತ್ತಿಕಲ್ದಲ್ಪ ಗುಡ್ಡೆ ತೂನ ಪೋಡಿಗೆ ಹಾಪುದು ದಾದ ಹಾಪುದು ಬಸ್ ನೆಟ್ಟದು ಬಿಸಿ ರೋಡ್ ಅದೇ ಏಪತ್ತೊಂದೆಲ್ಲ ವೆಹಿಕಲ್ಸ್ ಪೋಂದಿಪ್ಪುಂಡು ದೇವದ ಏರಿಗಳ ದಾಲ ಪ್ರಾಬ್ಲಮ್ ಆಯ್ತಿಂಡೆ ಅವು ಮಿತ್ತದ ಗುಡ್ಡೆ ತೋನಾಗ ಪೋಡಿಗೆ ಹಾಪುಂಡು ಆನಿ ಲಾಸ್ಟ್ ಟೈಮ್ ಗಂಗಾವತಿ ಒಂದು ರೋಡ್ ಸೈಡ್ ಇನ್ಸಿಡೆಂಟ್ ಅಂತ ಟ್ರಕ್ ಮಾತ ಪೋಂಡು ಅವೇ ನೆನಪು ಬರ್ಪುಂಡು ಈ ಗುಡ್ಡೆ ಅಂತ ತೂನಗಲ್ಲ ಈ ರೋಡದ ಬೇಲೆ ಬಿತ್ತಿನ ಗುಡ್ಡೆ ಜತ್ತು ಪಾಡ್ದು ಮರಿಯಲಡ್ಡನೆ ಪೋಡಿಗೆ ಎಂಚಿನ ಆಪುನ್ ಪನಿಯರ ಆಪಿತ್ತು ಮರಿಯಲಡೆ ಬರ್ತದೆ ಎಂತ ಅನ್ಕೊಂಡು ಚಳಿ ಪತ್ತಿದ್ದು ಪೋಂಡು ಫುಲ್ಲು ಚಳಿ ಎಂಕಿ ಜ್ವರ ಬರ್ತಿಲ್ಲಕ ಅವನು ತರೆಲ್ಲ ಬೇನೆ ಆಗ್ಬೇಕು ಪೇಪರ್ ಇಲ್ಲಡೆ ಪೋದು ಬೆಚ್ಚ ಬೆಚ್ಚ ಸಾರಿ ಇದು ಪಟ್ಟದಿಂದ ಆಪುಂಡು ಎಂಟು ಆ ಥರದ್ದು ಭಾರ ಮಂಡೆನೆ ಭಾರ ಪಂಡ ವೆದರ್ ಆತು ಕೋಲ್ಡ್ ಆತನು ಭಯಂಕರ ಕೋಲ್ಡ್ ಆತನು ವೆದರ್ ಇನ್ನು ರಾತ್ರಿ ಇಂಚಾನೆ ಬರ್ತಿತ್ತು ಎಲ್ಲೆಲ್ಲ ರಜೆಪ್ಪು ನಮ್ಮ ಗುರುಪ್ರದ ಕಾಲಭೈರವನ ಮೂರ್ತಿ ಅಂಚನೆ ಅಡ್ಡುರುಡು ಪಪ್ಸ್ ಎಲ್ಲ ಒಂದು ಚುಕ್ಕಿಲ್ಲದೆ ತೊಂಡ ಜೋಕ್ಲೆಗೆ ತಿನ್ನಿಯಾರೆ ಅಷ್ಟು ಬಾಯಿ ಕಾಯ್ಪುಣ್ಗೆ ಪಾಪ ಜ್ವರ ಬತ್ತ ನಂಜನದೆ ಬಾಯಿ ಕಾಯ್ಪುಂಡು ಬೊಕ್ಕ ಚಾಕ್ ಒಂಜಿ ಪಪ್ಸ್ ದೆತ್ತೊಂಡ ತಪ್ಪೋದು ಚಾ ಪರ್ಕ ಬಂದು ಮಧ್ಯಾಹ್ನ ಹೋಟೆಲ್ ಉಂತಿನ ಯಾನು ವರ್ಷ ಗೊರಲ್ಲ ಹೋಟೆಲ್ ಒನಸ್ ಮನ್ಪುಜಿ ಇಲ್ಲಡೆ ಬತ್ತ ಬನ್ನಗನ 5:30 ಗಂಟೆ ಆತನು ಬತ್ತದು ಫಸ್ಟ್ ಬೆಚ್ಚ ಚಾ ಪಾರ್ನಿ ಬೆಚ್ಚ ನೀರುಡು ಮೀನಿ ಫುಲ್ ಮೋನೆಗೆ ಬೆಚ್ಚ ನೀರು ಮೈತ್ ಇಂಚ ಬಂತಿದೆ ನೆಟ್ಟೆ ಬೆಚ್ಚ ಕರ್ಚಿಲ್ಲ ಕಾಂಡೆ ಹಿಂಗೆ ನೀರು ಮೈತೊಂದಾಗ ಒಂಥರ ನೆಟ್ಟೆ ಎಡ್ದಕ್ಕ ಫ್ರೆಶ್ ಆಂಡು ಒಂತಂಡಲ ಬೆಟರ್ ಫೀಲ್ ಆಂಡು ಎಂಕ್ ನೆಟ್ಟೆ ಫುಲ್ಲು ಎಂಕ್ ಇಂಚ ಮನ್ಪರ ಬುಜಿ ಇಂಚ ಜಸ್ಟ್ ಕಣ್ಣು ತಿರ್ತು ಮನ್ಪರ ಒಂದು ಇಜ್ಜಾಂಡು ಈತ್ ಜಾಗ ಪತ್ತೊಂದಿನಿ ಈತ್
ಇಂಚ ತುಯರ್ಲ ಆಪುಜಿ ಇಂಚ ತುಯರ್ಲ ಆಪುಜಿ ಬೆಚ್ಚ ಬೆಚ್ಚ ನೀರು ಇಂಚ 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 ಮತ್ತೆ ಶೇಕ ಕೊಡ್ತು ಮೀನಿ ಚೂರು ಬೆಟರ್ ಫೀಲ್ ಆಪುಂಡು ಎಂಕ್ ಬೊಕ ಬೆಚ್ಚ ಚಾಪುರ ಪಡ್ದಾದ್ ನಾನು ಬೈಯಕ್ಕೆ ಕಜಿಪು ಅವಡು ಕಜಿಪು ಕೋಡೆ ಚಿಕನ್ ಮಂತದೆ ಆಯ್ತು ಒಂತೆ ದೀತೆ ಫ್ರಿಜ್ಡ್ ಕಜಿಪುನೆ ಟಿಫಿನ್ ಪಾಡ್ದೀತೀನಿ ಇತ್ತೆ ಒಂಜಿ ಅವೇ ಯಾವ್ಡ ಐಟೆ ಉನ್ಪಿನಂಚಿ ಬಡಲ ಆಪುಜಿ ಸುಸ್ತಾತಂಡು ದಾಲ ಮನಸ್ಸಿಜ್ಜಿ ಯಾವ ಇತ್ತಿನಟ್ಟು ಉನ್ಪುನ ಒಂಜೊಟ್ಟು ವರ್ಷಗೂ ಜ್ವರ ಬಿಡೊಂದಿಜ್ಜಿ ಆಯೆ ದಲ ಕಜಿಪು ತಿನ್ನ ಎತ್ತೆ ಗಂಜಿ ತಿಳಿ ಪಂಡ ಹೆಚ್ಚ ಅಂಚ ಅದು ಯಾವ ಇತ್ತಿನ ಕಜಿಪುಡು ಅಡ್ಜಸ್ಟ್ ಮನ್ಪೊಡುಂದುಂಡು ತೋಡು ದಾದ ಪಂದ್ ಬೊಕ ಬರ್ಸ ದೇವರೇ ಬರ್ಸನೆ ಎಲ್ಲನ ರಜೆಪ್ಪು ಆತ್ ಗಾಳಿ ಬರ್ಸ ಫುಲ್ಲು ಎಂಕ್ಲ ಜಾಳ್ಡ್ ನೀರು ಪೋರೆ ಜಾಗೆ ಅವು ಜಾ ನಮ್ನೆ ನೀರು ಪೋಂದುಂಡು ಇಂಚನೆ ಬರ್ಸ ಬತ್ತನ ದಾದಾಪುನಂದು ಪೋಡಿಗೆಲ ಬರ್ಸ ಇಜ್ಜಿನ್ನಲ ಟೆನ್ಷನ್ ಪೋಡಿಗೆ ಬರ್ಸ ಬತ್ತುಂಡಲ ಟೆನ್ಷನ್ ಯಪ್ಪ ಬರ್ಸ ನೀರು ತೂದೆ ಪೋಡಿಗೆ ಅವನುಂಡು ಅಂಚ ಪೋಪುಂಡು ನೀರು ಬಸ ಬಸ ಅಂದ್ ತೋಡ್ದ ನೀರು ಪೋಪುಂಡು ಅದಂಗೆ ನಮ್ಮ ಇಲ್ಲೆದುಡು ಅವು ಶಬ್ದಕ್ಕೆ ಏನಾಗನೆ ಪೋಡಿಗೆ ಅಪ್ಪುಂಡು ಆದ್ ಸ್ಪೀಡ್ ಪೋಂದುಂಡು ನೀರಿತ್ತೆ ಅಂಚ ಬೊಕ ಮಗಲ ಕಾಲೇಜಿಗೆ ಪೋಯಿನ ಅಡ್ಮಿಷನ್ ಪೂರ ಪಂಡ ನಿಕ್ಲೆಗ್ ಓ ಕಾಲೇಜ್ ದಾದಂದು ಬಂದಜಿ ನಮ್ಮ ಮಗಲ ನಿಟ್ಟೆ ಉಷಾ ಇನ್ಸ್ಟಿಟ್ಯೂಟ್ ಉಂಡದೆ ಹೈಕ್ ಜಾಯಿನ್ ಆಯ್ನಿ ಪಂಡ ಸಿ ಟಿ ಎಕ್ಸಾಮ್ ಬರೆತಲ್ಲ ಸಿ ಟಿ ಬರೆತಲ್ಲ ನೀಟ್ ಬರೆತಲ್ಲ ನೀಟ್ಗೆ ಹೊರತ ನೀಟ್ ಕ್ಯಾನ್ಸಲ್ ಅಂಡೆ ಐಟೊಂದು ಮಸ್ತ್ ಖುಷಿಟಿತ್ತಲ್ಲ ಎಡ್ಡೆ ಮಂತದೆ ಬಂದು ಸೆಕೆಂಡ್ ತರ್ಡ್ ಒಂಚೂರು ಅಲ್ಲಿಗೆ ಟೆನ್ಷನ್ ಇತ್ತು ಎಕ್ಸಾಮ್ ಬರೆದು ಬತ್ತಿ ನಾನು ರಾತ್ರಿ ಟೆನ್ಷನ್ ಬುಲ್ತೊಂದಿತ್ತಲ್ಲ ಮೂರೊಂದು ಎಡ್ಡೆ ಇತ್ತು ನಮ್ಮ ಈ ಸರ್ತಿ ಒಟ್ಟಾರೆ ಕೊಡ್ತೀರಿ ಕ್ವಶನ್ ಅಂಚ ಅಂಚ ಸೆಕೆಂಡ್ ಟೈಮ್ ಉಂಡು ಮೂರನ್ನು ರಿಸಲ್ಟ್ ಬತ್ತಂಡು ಕ್ವಾಲಿಫೈ ಆತಲ್ಲ ಪಂಡ ಫೈಲ್ ಆಂಡ ಕ್ವಾಲಿಫೈ ಆಪುಜೆರಿಗೆ ಮೊದಲು ಪಾಸ್ ಮಂತದಲ್ಲ ಎಕ್ಸಾಮ್ ಪಾಸ್ ಮಂತದಲ್ಲ ಅಂಡ್ ನಮಗೆ ಇಂಡಿಯಾದ ಕಾಲೇಜಿಡ್ ಗೌರ್ಮೆಂಟ್ ಸೀಟ್ ತಿಕ್ಕುಜಿ ಪ್ರೈವೇಟ್ ಕಾಲೇಜಿಗೆ ಪೋಡು ಅಂಡ್ ನಮಗೆ ಔಟ್ ಆಫ್ ಕಂಟ್ರಿ ಪಂಡ ರಷ್ಯಾ ಅಂಚಿನ ಕಡೆಗೆ ಪೋದು MBBS ಮನ್ಪೊಲಿ ಎಂಕ್ಲೆಗ್ ಒಂಜಿ ಇನ್ಸ್ಟಿಟ್ಯೂಟ್ ಅವ್ರದ್ದು ಕಾಲ್ ಬತ್ತಿತ್ತನು ರಷ್ಯಾಡ್ಗೆ ಯಾಕಲ್ಲ 21 ಲ್ಯಾಕ್ಡ್ 6 ಇಯರ್ಸ್ದ MBBS ಕಂಪ್ಲೀಟ್ ಕೋರ್ಸ್ ಮನ್ಪೊಲಿ ಹಾಸ್ಟೆಲ್ ಪೂರ ಇಟ್ಟೆ ಬತ್ತಂಡು ಪಂದ್ ಕಾಲ್ ಮಂತಿತ್ತೀರ ಮಸ್ತ್ ಲಡ್ ಮೂಜಿ ದಿನ ಕಾಲ್ ಮಂತಿರಕಲು ಐಟ ಸ್ವಾತಿ ಪಂದ್ ಒಡ್ತಿ ಎಡ್ಡೆ ಪಾತಿರ್ದಿರ್ ಮಸ್ತ್ ಕುಡ್ಲದಾರಿಗೆ ಯಾರು ಅಲ್ಪ ವರ್ಕ್ ಮಂತಂದುಲ್ಲೇರಿಗೆ ಅಕ್ಕಲ ಆಫೀಸಿಡ್ ಅಂಚ ಅವೇ ಎಡ್ಡೆಡ್ ಪಾತಿರ್ದು ಪಂಡಾಲ ಅಂಡ್ ಎನ್ನ ಮಗ್ಲಿಗೆ ಇಂಟ್ರೆಸ್ಟ್ ಇಜ್ಜಿ ಇತ್ತೇನೆ ಪಿದೈ ಪೋದು ಸ್ಟಡಿ ಮನ್ಪುನ ಪೂರ ದಾದ ನಲೆಗ್ ಸಮಾಧಾನ ಇಜ್ಜಿ ಬೊಡ್ಚಮ್ಮ ಪಂಡಾಲೆ ಎಜುಕೇಷನ್ ಲೋನ್ ತಿಕ್ಕುಡು ಸ್ಟಡಿ ಮನ್ಪುನಂಡ ಅಂಡ ಅಲ್ಲಿಗೆ ದಾದನ ಬೊಡ್ಚಿ ಕ್ವಿಟ್ ಮನ್ಪೆ ಪಂಡ ಬೊಡ್ಚಿ ಇತ್ತೆ ಎಡ್ಡೆ ಮಾರ್ಕ ದೇಯ್ದಾದ ನೀಟರ್ ಒಂಜಿ ಒನ್ ಇಯರ್ ಡ್ರಾಪ್ ದೇತರು ನೆಕ್ಸ್ಟ್ ಇಯರ್ಗೆ ಬರೆಲ್ಲ ಅಂದ್ ಹೆಚ್ಚಿನಕುಲು ಫಸ್ಟ್ ಅಟೆಂಪ್ಟೆಡ್ ಎಲ್ಲ ನೀಟಿಗೆ ಪಾಸ್ ಆಪುಜೆರ್ ಸೆಕೆಂಡ್ ಅಟೆಂಪ್ಟೆಡ್ ಬೆಟರ್ ಮನ್ಪೇರು ಹೆಚ್ಚಿನಕುಲು ಐಕ್ ಬೊಡ್ಚಿ ಪಂಡಲು 1 ಇಯರ್ ಗ್ಯಾಪ್ ಪಂಡ ಈ ಸರ್ತಿ ನೀಟಡ್ ಇಂಚಾಂಡು ರಡ್ಡಾಡು ಸರ್ತಿ ನಾನು ಬರ್ಪಿ ಸರ್ತಿ ದಾದಾಪುನ ದಾದನ ಒಕಡೆ ಅವೇನು ಟೆನ್ಷನ್ ತೆತ್ತೊಂದು ಅವು ಕಿರಿಕಿರಿ ಪೂರ ನಂಗೆ ಬೊಡ್ಚಮ್ಮ ಬೊಡ್ಚಿ ನಾನು ನೀಟದಕ್ಕೆ ಪಾಡುವೆ ಅಪ್ಲೈ ಮನ್ಪೆ ಪಂಡಲ್ ಅಂಚ ನೀಟದಕ್ಕೆ ಅಪ್ಲೈ ಮನ್ಪೆ ಪಂಡಲ್ ನೀಟದ ಸಾರಿ CET ಅಪ್ಲೈ ಮನ್ಪೆ ಪಂಡಲ್ ಅಂಚ ಅಕ್ಲೊಂಜಿ ಗ್ರೂಪ್ ಉಂಡು ಹೆಟೊಂಜಿ ಸರ್ ಉಲ್ಲೆರ್ ಮಸ್ತ್ ಹೆಲ್ಪ್ ಮನ್ಪೇರು ಐಕ್ ಮತ್ತ ಅಂಚ ಆರಿಡ ಪಾತೆರ್ನಾಗ ಆರು ಪಂಡೇರು ಇಂಚಿನೆಕ್ ಮತ್ತ ಪಾಡ್ಗ BPTಗೆ ಪಾಡ್ಗ ಬೊಕ BSc ನರ್ಸಿಂಗ್ ಪಾಡ್ಗ ನಿಕ್ ಒಯ್ಟ್ ಇಂಟ್ರೆಸ್ಟ್ ಕೆಂಡೆ ಲೈಕ್ ಮೋಲ್ ಪಂಡಲ ಎಂಕ್ ಮೆಡಿಸಿನ್ ಕೆಮಿಸ್ಟ್ರಿ ಪೂರ ಪುಣದೆ ಅವು ಆತ ಇಂಟ್ರೆಸ್ಟ್ ಇತ್ತೆ ಸರ್ ಬೊಕ ಮಿಷಿನರಿ ಇತ್ತೆ ಪುಣದಿತ್ತೆ ಇಂಚಿನ ಬಯೋ ಇಂಜಿನಿಯರಿಂಗ್ ಇಂಚಿನ ಒಂಜಿ ಬೈದನಿತ್ತೆ ಐಟ್ ಪೂರ ಹೋಯ್ತಾ ಮಿಷಿನರಿದಾಗೆ ಮೆಡಿಸಿನ್ದ ಐಟ್ ಇಂಟ್ರೆಸ್ಟ್ ಇದ್ದೆ ಸರ್ ಎಂಕ್ ಒಂಥರ ಪೇಷಂಟ್ ಇತ್ತೆ MBBS ಮಂತ್ರ ನಮ್ಮ ಎಂಚೆಪ್ಪ ಪೇಷಂಟ್ ಕೇರ್ ಪೇಷಂಟ್ನ ಬಗ್ಗೆ ತಿಳಿಯೋನ್ವ ಅಂಚ ಎಂಕ್ ಬೋರ್ಡು ಒಂಥರ ಅಂದ್ ಐಕ್ ಸರ್ ಪಂಡ ಅಂಚ ಮಂತ್ರ ಈ BSc ನರ್ಸಿಂಗ್ಗೆ ಪೋ ಬೊಕ ನೆಕ್ಸ್ಟ್ ಐಟ್ ಎಡ್ಡೆ ಆಪ್ಷನ್ ಉಂಡು BSc ನರ್ಸಿಂಗ್ ಡೇ ಉಂತವೊಂದಿಜ್ಜಿ BSc ನರ್ಸಿಂಗ್ ಮಂತದ್ದು MSc ಮನ್ಪೊಲಿ ಟೀಚಿಂಗ್ ಲೈನ್ ಪೋಲಿ ಸೈನ್ಸ್ ಬಟ್ ಅಲ್ಲಿಗೆ ಸೈನ್ಸ್ದ ಮೇನ್ ಬಯಾಲಜಿ ಪೂರ ಅಂಚ ಇತ್ತಿನ ಬೋರ್ಡು ಒಂದು ಅಲ್ಲಿಗೆ ಆಸೆ ಮಸ್ತ್ ಇಷ್ಟ ಅಲ್ಲ ಅಲ್ಲಿಗೆ ಅವು ಸಬ್ಜೆಕ್ಟ್ ಅದಕ್ಕೋಸ್ಕರ ಅಂಚಂದು ಪಂದು ಪಾಡ್ನ ಇಟ್ಟು ಫಸ್ಟ್ ರೌಂಡ್ ಡೆಮೊಲೆಗ್ ದಿನಲೆಜ್ಜೆ ಎಂಕಲ ಹೆಚ್ಚಿನಕ್ಲಿಗೆ ಒಂದು ಕಾಲೇಜ್ ಪಾಡ್ರೆ ಪುಣತೆ CETದ ಅಪ್ಪಗ ಅವು ನಿಟ್ಟೆ ಹೆಚ್ಚಿನಕ್ಲೆ ತಿಕ್ಕದಿಜ್ಜಿಗೆ ಮೊಲ್ನ ಫ್ರೆಂಡ್ಸ್ ಬಾಕಿ ದಕ್ಕಲ ಗೊತ್ತಿಜ್ಜೆ ಎಂಕ್ಲೆಗ್ ಹೆಚ್ಚಿನಕ್ಲೆ ತಿಕ್ಕದಿಜ್ಜಿಗೆ ಮೊಲ್ಲೆಗೆ ದಾದನ ತಿಕ್ಕದು ನಾವು ನಿಟ್ಟೆದ ಅಂಚ ಮೊಲ್ ನಿಟ್ಟೆನ್ ಪಾಡ್ದಲ್ಲ ಪಾಡ್ದಿನ ಮಾತ್ರ ಪಾಡೋಡು ಏತ ಕಾಲೇಜ್ ಪಾಡ್ಯಾರುಂಡು 10 ಕಾಲೇಜ್ ಆ ಕುಡ್ಲದುಲಾಯ್ದ ಪಾಡ್ಯಾರುಂಡು ಅಂಚ ಮೋಲ್ ಪಾಡ್ದಲ್ಲವೇನು 10 ಕಾಲೇಜನ್ನ ಅಂಚ 10 ಕಾಲೇಜನ್ನ ಪಾಡ್ದಲ್ಲ ಬೊಕ್ಕ ಅವೇ ರಿಸಲ್ಟ್ ಬರ್ತನದೆ ಫಸ್ಟ್ ರೌಂಡ್ದ ನೀ ಕಾಣೆ ರಿಸಲ್ಟ್ ತುನಾಗ
ಕಾಂಗ್ರ್ಯಾಚುಲೇಷನ್ ಯು ಸೆಲೆಕ್ಟೆಡ್ BSc ನರ್ಸಿಂಗ್ ಇನ್ ನಿಟ್ಟೆ ಎಂದು ಬರ್ತೇನೆ ಉಷಾ ಇನ್ಸ್ಟಿಟ್ಯೂಟ್ ಒಂದು ಅಂಚಲ್ಲ ಈಗಲ ಮಸ್ತ್ ಖುಷಿ ನೆಟ್ಟೆ ಟಾಪ್ ಇನ್ಸ್ಟಿಟ್ಯೂಟ್ ಅದೇ ಅವು ಅಂಚದು ಖುಷಿ ಅವಳು ತಿಕ್ಕಿನ ಬೊಕ್ಕ ಅವಳು ಪ್ಲೇಸ್ಮೆಂಟ್ ಎಡ್ಡೆ ಉಂಡು ಮಾತಲ್ಲ ಎಡ್ಡೆ ಉಂಡು ಕೊಲಬ್ರೇಷನ್ ಎಡ್ಡೆ ಉಂಡು ಅಂಚ ಬೊಕ ಮಸ್ತ್ ಜಂಟ ಕೇಂಡ ಫ್ಯಾಮಿಲಿ ಮೆಂಬರ್ಸ್ ನಕ್ಲೆಡ ಬೊಕ ಎನ್ನ ವರ್ಷನ ಡಾಕ್ಟರ್ ಎಂಗ್ಲೆಗ್ ಆರು ಕುಡ್ಲದ ಡಾಕ್ಟರ್ ಪೀಡಿಯಾಟ್ರಿಷಿಯನ್ ಎಡ್ಡೆ ಆರು ಎಂಗ್ಲೆ ಫ್ಯಾಮಿಲಿ ಡಾಕ್ಟರ್ ಲಕ್ಕನೆ ವರ್ಷಕ್ಕೆ ಪೋದು ಎಡ್ಡೆ ಅಂದುಲ್ಲೆರ್ ಆರು ಗೈಡ್ ಮನ್ಪುವೆರ್ ಅಲ್ಲಿಗೆ ಪ್ರತಿ ಸರ್ತಿಲ ಎಂಚಿನ ಒಂದು ಆರ್ಲ ಅವೇ ಪಡೆ ಒಂಜ ಕ್ವಿಟ್ ಮನ್ಪು 1 ಇಯರ್ ಡ್ರಾಪ್ ತೆತ್ತೊಂದು MBBSಗೆ ನೆಕ್ಸ್ಟ್ ಟ್ರೈ ಮನ್ಪು ಗ್ಯಾರಂಟಿ ತಿಕ್ಕು ನಿಕ್ ಗೌರ್ಮೆಂಟ್ ಸೀಟ್ ಬೊಕ್ಕ ಸ್ಕಿಪ್ ಮನ್ಪುಜಿ ಡ್ರಾಪ್ ದೆತ್ತೊಂದು ಜಿಂದಂಡ BSc ನರ್ಸಿಂಗ್ ಮಂತದ ನೆಕ್ಸ್ಟ್ ಐಟ್ MSc ಮನ್ಪು ಅವು ಬೊಕ್ಕ ನಿಕ್ಕ ಗೊತ್ತಾಪುಂಡು ಐಟ್ ಹೆಂಚಿನ ಪೂರ ಮನ್ಪೊಲಿ ಪಂದ್ ಅಂಚ ಮನ್ಪುಂಡು ಅಂಚೆತ್ತೆ BSc ನರ್ಸಿಂಗಿಗೆ ಗೌರ್ಮೆಂಟ್ ಸೀಟಿಗೆ ಅವು ನಿಟ್ಟೆದ ಬೈದುನದೆ ಹೊರ ಲಾಸ್ಟ್ ಮೂಮೆಂಟ್ ಮುಟ್ಟ ಎಲ್ಲ ಲಾಸ್ಟ್ ಡೇಟ್ ಫೀಸ್ ಕಟ್ಟರೆ ಇನ್ನಿ ನೈಟ್ ಕೂಲೊಂದು ಲಾಸ್ಟ್ ಪಾತಿರ್ದು ಕ್ವಿಟ್ ಮನ್ಪುನೆಟ್ಟಿತ್ತ ಬೊಡ್ಚಿ ಬೆತ್ತ ತುಕ ಬೊಕ್ಕ ಅಲ್ಲಿಗೊಂದು ರೆಸ್ಪಿರೇಟರ್ದ ಬೊಕ್ಕ ರೆಸ್ಪಿರೇಟರಿ ಬೊಕ್ಕ ನಾನೊಂಜಿ ಅನಸ್ತೇಷಿಯಾ ಅವು ಅಲೈಡ್ ಸೈನ್ಸ್ ಬರ್ಪುಂಡು ಐಟ್ ಮತ್ತು ಇಂಟ್ರೆಸ್ಟ್ ಇಜ್ಜ ಅವು ಪೂರ ಎಂಚ ಪಂಡ ಜಸ್ಟ್ ಒಂಜಿ ಎತ್ತ ಬಗ್ಗೆ ಮಾತ್ರ ಡಿಪೆಂಡ್ ಆಪುಂಡತ ನೆಟ್ಟಣ್ಣ ಫುಲ್ ಮಾತ ಕಲ್ಪೊಲಿ ಒಂಜಿ ಮನುಷ್ಯನ ಮಾತಾಡಿದ್ದು MBBS ಎಂಚ ಕಲ್ಪರ್ ತಿಕ್ಕುಂಡು ಸೇಮ್ ಅಂಚನೆ ಪೂರ ಕಲ್ಪೊಲಿ ಪಂದ್ ಅಲೆಗ ಆಸೆ ಲೈಕ್ ನೀ ರಾತ್ರಿ ವರ ಬೋರ್ಡು ಬುಡ್ಚಿ ಪಂದ್ ಲಾಸ್ಟಿಗೆ ಬೋಕ ಕಾಂಡೆ ಫಿಕ್ಸ್ ಆಯಲ್ ಹಿಜ್ಜಿ ಪೋಯಿ ಇಂದು ಅಂಚ ರಾತ್ರಿ 12 ಗಂಟೆ ಇರೋದಕ್ಕೆ ಫಿಕ್ಸ್ ಆಯಲ್ ಪೋಯಿ ಬಂದು ಬೊಕ್ಕ ಮಂದನಿ ಕಾಂಡೆ ಪೋದು ಫೀಸ್ ಪೇ ಮಂತದ್ದು ಬರ್ತಾವ ಅವು ಪ್ರೈವೇಟ್ ಫೀಸ್ ಅಂಡ ಅವಳು BSc ನರ್ಸಿಂಗ್ ನಮ್ಮ ಪ್ರೈವೇಟ್ ಆದ್ಬೋದು ಸೀಟ್ ಪಾತಿರ್ನಂಡ 2,35,000ಗೆ ನಮಕ್ ಸೀಟ್ ಗೌರ್ಮೆಂಟ್ ಸೀಟ್ ಬೈದಿನದೆ ನಮಕ್ 45,000 ಅಂದ್ 45,000 ಆಂಡ್ ನನ್ನ ಯೂನಿಫಾರ್ಮ್ ಬುಕ್ಸ್ ಸಪ್ರೇಟ್ ಇಪ್ಪುಣಿಗೆ ಅಂಡ ಫೀಸ್ ಮಾತ್ರ 45,000 ಆಂಡ್ ಅಡ್ತಕ್ಕ ಮಸ್ತ್ ಜನ ಕಾಂಗ್ರೆಸ್ ಪಂಡೇರು ನಿಟ್ಟೆಡ್ ನಿಕ್ಲಿಗೆ ಅಲ್ಲ ಫ್ರೆಂಡ್ಸ್ ನಕ್ಲೆ ಮಸ್ತ್ ಜನ ಟ್ರೈ ಮಂತದಿನ ನಕ್ಲು ಅಕ್ಲೆ ಬೇತೆ ಕಾಲೇಜ್ ತಿಕ್ಕದು ನಿಟ್ಟೆ ತಿಕ್ಕೀಜಿಗೆ ಅಕುಲ್ ಪಂಡೇರು ನಿಕ್ಕ ಚಾನ್ಸ್ ನಿನ್ನ ಲಕ್ ಗೌರ್ಮೆಂಟ್ ಸೀಟ್ ನಿಟ್ಟೆಡ್ ತಿಕ್ಕನು ಭಾರಿ ರೇರ್ ನಿಕ್ಕ ತಿಕ್ಕಣತ ಎಡ್ಡೆಡ್ ಕಲ್ಪು ಒಂದು ಇದಕ್ಕೆ ಖುಷಿ ಮಲ್ಲಿಗೆ ಮಾತ ಪನ್ಪಿನದು ಅಂಚ ಮತ್ತು ಇನ್ನು ಕಾಲೇಜ್ ಸ್ಟಾರ್ಟ್ ಆತನಲ್ಲ ಈಗ ಪಂಡ ಇನ್ನಿಲ್ಲ ಓರಿಯೆಂಟೇಷನ್ ಕಾಲೇಜ್ ಸ್ಟಾರ್ಟ್ ಆತಜಿ ಅಕ್ಲಿಗೆ ಅಲ್ಪ ಆವಿಷ್ಕಾರ ಆಡಿಟೋರಿಯಮ್ಡು ಸ್ಪೀಚ್ ಮಾತು ಇಪ್ಪುಂಡು ಈ ವೀಕ್ ಫುಲ್ ಅಂಚನೆಗೆ ನೆಕ್ಸ್ಟ್ ಮಂಡೇದೊಲ ಕ್ಲಾಸಸ್ ಸ್ಟಾರ್ಟ್ ಆಪುಂಡು ತೋಜೋಡು ಆಯ್ತು ಬೊಕ್ಕ ಜನ ಮಲೆಗ್ಲು ಒಂಜಿ ಎಡ್ಡೆ ಫ್ರೆಂಡ್ ತಿಕ್ಕ್ಯಲ್ಲ ಅಂಚ ಒಂಜಿ 2-3 ಸ್ಟೂಡೆಂಟ್ ನಕ್ಲು ಮೊಲ್ಲ ಕಾಲೇಜ್ದೆಲ್ಲ ತಿಕ್ಕಿಯರು ಮೊಲೆಗೆ ಮೊಲ್ಲ ಬ್ಯಾಚ್ದ ಪಂಡ ಮೊಲ್ಲ ಕಾಲೇಜ್ ಮಸ್ತ್ ಬ್ಯಾಚಸ್ ಉಂಡತೆ ಸೆಕೆಂಡ್ PUC ಫಸ್ಟ್ PUC ಇಡ್ದೆ ಅಂಚದು ತೂದು ಗುರ್ತುಂಡು ಮೊಲೆಗೆ ಪಾತಿರ್ದು ಗುರ್ತೇಜ್ ಕೆಲವೆನ್ನ ಅಂಡ ಮೊಲ್ಲ ಕ್ಲಾಸ್ದಾಲೆ ಉರ್ತಿ ತಿಕ್ಕಿಯಲ್ ಅಲೆಗ್ಲ ಖುಷಿ ಈ ತಿಕ್ಕಿಯತ ಬಂದು ಮೊಲೆಗ್ಲ ಖುಷಿ ಆಲ್ ತಿಕ್ಕಿಯಲ್ ಬಂದು ಬೊಕ್ಕ ಒಂಜಿ ಪಿದಾಯದಾಲ ಉರ್ತಿ ಪರಿಚಯ ಅಲ್ಲ ಹೆಂಕ್ರೊಟ್ಟಿಗೆ ನಿತ್ತಲ್ಲ ಅಲೆಗ್ಲ ಅಲ್ಲ ಮೊಲ ಚೂರು ಸೆಟ್ ಆಯರು ಅಂಚ ಒಂಜೆ ಬ್ಯಾಚ್ ಇತ್ತಂಡ ನಾನು 4 ಇಯರ್ಸ್ ಕಲ್ಪೊಡ್ಚ BSc ನರ್ಸಿಂಗ್ ಡಿಗ್ರಿ ವಿತ್ ನರ್ಸಿಂಗ್ ಅತೆ ಅಂಚದು 4 ಇಯರ್ಸ್ ಕಲ್ಪೊಡು ಪಿರಾ 6 ಮಂತ್ ಇಂಟರ್ನ್ಶಿಪ್ ಆದೆ ನಮ್ಮ MSc ಎಂಚಿನ ಮನ್ಪುಣಿತ್ತನಲ್ಲ ಅವು ಬೊಕ್ಕ ಇಂಟರ್ನ್ಶಿಪ್ ಉಂಡದೆ 6 ಮಂತ್ದ ಅವು ಕಂಪಲ್ಸರಿ 6 ಮಂತ್ ಇಂಟರ್ನ್ಶಿಪ್ ಮನ್ಪೊಡೆ ಇಂಟರ್ನ್ಶಿಪ್ ಆಯ್ ಬೊಕ್ಕನೆ ಎಂಚಿನ ಮನ್ಪುಣಿತ್ತನಲ್ಲ ಬೊಕ್ಕ ದಯಪಂಡ ಕೋಡಿತ್ತೆ ಅಂತೂ ಈಯತ್ತೆ ಸ್ಟೂಡೆಂಟ್ ನಕ್ಲಿನ ಮಿಲ್ಟ್ರಿದಾರ್ನ ಒಂಜಿ ಮಗೆ ಅಕ್ಕಲ್ ಆಯನ ಪಪ್ಪ ಮಿಲ್ಟ್ರಿ ಆರ್ಮಿ ಮ್ಯಾನ್ ಆಂಡಲ ಮಗೆ ನರ್ಸಿಂಗ್ ಬರೋಡಾಂಡ ಅಂಚಂಡ ನರ್ಸಿಂಗ್ದ BSc ನರ್ಸಿಂಗ್ದ ಲೆವೆಲ್ ಓಲಿಪ್ಪೊಡು ನಾವು ತಿಂಕ ಮನ್ಪೊಡು ಕೆಲವರಿಗೆ ನರ್ಸಿಂಗ ಹಂಚ ಎನ್ನುವೆರು ನರ್ಸಿಂಗ್ ಪಂಡ ಖಾಲಿ ನರ್ಸಿಂಗ್ ಅದು ಖಾಲಿ ನರ್ಸಿಂಗ್ಲ ಅದಲ್ಲ ಅಂದು ಅಕ್ಕಲಕ್ಕಲ ಸ್ಟಡೀಸ್ಗೆ ಒಂಜಿ ಜಾಬೇ ಎತ್ ಪಂಡಲ ಇಂಡಿಯಾಡು ನರ್ಸಿಂಗ್ ನಕ್ಲಿಗೆ ಬೆಲೆ ಕಮ್ಮಿ ಆಪುಜಿ ನರ್ಸ್ ನಕ್ಲು ಇಜ್ಜಿನ ಹಾಸ್ಪಿಟಲೇ ಇಜ್ಜಿ ಹಾಸ್ಪಿಟಲ್ ರನ್ ಆಪಿನೇ ನರ್ಸ್ ನಕ್ಲು ಇರೋದು ಡಾಕ್ಟರ್ ನಕ್ಲು ಹೊರ ಬರ್ಪೇರು ವಿಸಿಟ್ ಕೊರ್ಪೇರು ಪ್ರಿಸ್ಕ್ರಿಪ್ಷನ್ ಬರೆದು ಪೋಪೇರು ಬೊಕ್ಕ ಒಂಜಿ ಪೇಷಂಟ್ ನೊಟ್ಟಿಗೆ ಇಪ್ಪುನು ಸರಿ ತೂ ಒಂದು ಪತ್ತೊಂದು ಇಪ್ಪುನು ನರ್ಸೇ ಎಪ್ಪಲ ಹಾಸ್ಪಿಟಲ್ ನಕ್ಲ ಅಂಚ ಅವೇ ನರ್ಸ್ ಆವಡು GNM ಆವಡು BSc ಆವಡು ಅವೇ ಆವಡು ನಮ್ಮದೆಲ್ಲ ಪನ್ಪಿನ ಮುಡ್ಚಕ್ಲಿಗೆ ಅಂಚ ಅವೇ BSc ನರ್ಸಿಂಗ್ ಮಂತನ್ನ ಮೊಕ್ಕಲ ನೆಟ್ಟೆಡ್ ಕೊಲಾಬ್ರೇಷನ್ ಉಂಡು ಎಡ್ಡೆ ಔಟ್ ಆಫ್ ಕಂಟ್ರಿಗೆ ಎಕ್ಸಾಮ್ ಬರೆಯೋಲಿ ನಮ್ಮ 4th ಇಯರ್ಡ್ ಇಂಟರ್ನ್ಶಿಪ್ ಮಂತೊಂದು ಇತ್ತಿಲಕನೆ ಎಕ್ಸಾಮ್ ಬರೆಯೋಲಿ ದೇವದಾಯ್ತು ಸೆಲೆಕ್ಟ್ ಆಂಡ
ಅವಲೊಂಜಿ ಪುಣ್ಯನೆ ಪನ್ನೋಡು ಅತ್ತುಂಡ ನಮಕ್ ಆರ್ಮಿಗ್ಲ ಎಕ್ಸಾಮ್ ಬರೆಯೋಲಿ ಆರ್ಮಿ ನರ್ಸಾದ್ ಪೋಲಿ ಹೆಚ್ಚಿನ ಮೆರೈನ್ಶಿಪ್ ಅವು ಮಾತಿನ ಡ್ರೀಮ್ ಅದು ಇತ್ತೆ ಹೆಚ್ಚಿನಕ್ಲೆನ ಐಟ್ಲ ಅಂಚನೆ ಎಕ್ಸಾಮ್ ಉಂಡು ಎಕ್ಸಾಮ್ ಕಟ್ಟದ 8% ಐಕ್ ಪೋಲಿ ಪ್ರತಿ ಒಂಜಿ ಸ್ಟೆಪ್ಪುಳ ಎಕ್ಸಾಮ್ ಉಂಡು ನಮಕ್ ಒಯ್ಟ್ ಇಂಟ್ರೆಸ್ಟ್ ಉಂಡುದಿಲ್ಲ ಮಾತೆಕ್ಲ ಕಾರ್ದಿಯಾರ ಅಪ್ಪುಜಿ ಓವಣಲ್ ಒಂಜಿ ಸೆಲೆಕ್ಟ್ ಮಂತದ್ದು ಯಾನ್ ಇಂಚಿನೇಕ್ ಪೋಪೆ ಪಂದದ್ದು ಒಂಜಿ ಮನಸ್ಸು ದಿಯೊಂದು ಐಕ್ ರೆಡಿ ಆವಣ್ಣಮ್ಮ ಐಕ್ಲ ಪೋಪೆ ನೆಕ್ಲ ಪೋಪೆ ಅವೆಡ್ಡೆ ಉಂದಟ್ಟು ಓವಣಲ್ ಒಂಜಿ ಯಾನ್ ಇಂಚಿನೇಕ್ ಪೋಪೆ ಪಂದ್ ಏರು ನೆಟ್ ಫ್ಲೈಟ್ ಇಲ್ಲ ನಡ್ಸಾದ ಪೋಲಿ ಐಕ್ಲ ಎಕ್ಸಾಮ್ ಉಂಡು ಅಂಚ ಬೇತೆ ಬೇತೆ ನಮ್ನೆಡ್ ನಮಕ್ ಟ್ರೈ ಮನ್ಪೊಲಿ MSc ಮಂತನ ಟೀಚಿಂಗ್ ಲೈನ್ ಮನ್ಪೊಲಿ ನರ್ಸ್ನಕ್ಲಿಗೆ ಟೀಚಿಂಗ್ ಮನ್ಪುನ ಅತ್ತನ ಪ್ರೊಫೆಸರ್ ಆವೊಲಿ ಲೆಕ್ಚರ್ ಆವೊಲಿ ನಮಕ್ ಕಾಲೇಜಡ್ ಸೈನ್ಸ್ಗೆ ಅಂಚ ಮಸ್ತ್ ಉಂಡು ಅಂಚ ಐತೆ ಖುಷಿ ನನ್ನ ಮಗಳಿಗೆ ಯಾನ್ ಓರಿಯಂಟೇಷನ್ ಮತ್ತು ಮಲ್ಲಕುಲು ಬರ್ತದೆ ಕಲ್ದಿನಕುಲು ಎಡ್ಡೆ ಎಜುಕೇಷನ್ ಇತ್ತಿನಕುಲು ಬರ್ತದೆ ಪಾತೆರ್ನಾಗ ಮಲೆ ಖುಷಿ ಆಂಡ್ ಯಾನ್ ಎಡ್ಡೆ ಡಿಸಿಷನ್ ಎದೆ ತೊಂದೆ ಅಮ್ಮ ಎಂಕಿತ ಖುಷಿ ಉಂಡು ಪ್ರೌಡ್ ಫೀಲ್ ಆಪುಂಡು ಪಂಡ ಅಲ್ಪ ಜೋಕ್ಲೆನ್ ತೂಯದೆ ಹಿಮಾಚಲ್ ಪ್ರದೇಶದ ಬೈದೇರು BSc ನರ್ಸಿಂಗ್ ನಿಟ್ಟೆಡ್ ಮನ್ಪರೆ ಪ್ರೈವೇಟ್ ಸೀಟ್ಗೆ ಅಡ್ಡೆಗೆ ಯಾನ್ ಗೌರ್ಮೆಂಟ್ ಸೀಟ್ ಪೋತೆ ಪಂದಾಗ ಎಂಕ್ ಪ್ರೌಡ್ ಫೀಲ್ ಆಪುಂಡಿತ್ತೆ ಖುಷಿ ಆಪುಂಡು ಎಂಕು ಪನ್ಪಲ್ ಎಂಕ್ಲ ಖುಷಿ ಆಂಡ್ ಪೇರೆಂಟ್ಸ್ನ ಹಕ್ಕಲ ಪಂಡ ಆತಾತ ದೂರಡ್ದು ಬರ್ತದ ಮುನ್ನ ನಿಟ್ಟೆಡ್ BSc ಮನ್ಪೇರ್ ಪಂಡ ಒಂಜಿ ಸ್ಕೋಪ್ ಇಪ್ಪಂದಿನ ಫೀಲ್ಡ್ಗೆ ಆತ ಎಲ್ಲ ಖರ್ಚು ಪಾಡಿಯರ ರೆಡಿ ಇರತ್ತೆ ಆದು ದೂರಡ್ದು ಬರ್ತದ ಹಾಸ್ಟೆಲ್ಡ್ ಕುಲ್ದು ಪೂರ ಅಂಚ ಎಂಕ್ಲೆಗ್ಲ ಒಂಜಿ ಖುಷಿ ಆಂಡ್ MBBS ಆಯ್ದಿನದಾನೆ ನೆಟ್ಟಾಂಡಲ ನಿನ್ನ ಸಕ್ಸಸ್ಸನ್ ಪನ್ಪು ನೀವು ಮಾತೆಲ್ಲ ಡಾಕ್ಟರ್ ಅಂಡಲ್ಲ ಡಾಕ್ಟರ್ನಗ್ಲಿಲ್ಲ ಓಲುಂಡು ಅಂಚಿನ ಬೇಲೆ ಈಗ ತೂಕ ನೆಟ್ಟಾಂಡಲ ದುಂಪು ಹೆಡ್ಡ ಎಲ್ಲ ಬಂದು ಎಂಕ್ಲು ಬ್ಲೆಸ್ ಮನ್ಪುಂಡು ಮೊಕದಾದದ್ದು ಜೋಕುಲು ಎಡ್ಡ ಎಂಕ್ಲೆ ಖುಷಿ. ಓಕೆ ಫ್ರೆಂಡ್ಸ್ ಇನ್ನಿತ್ತು ಈ ವ್ಲಾಗ್ ನಿಂಡೆಗೆ ಎಂಡ್ ಮನ್ಪೆ ಇನ್ನಿತ್ತು ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಹೈಪ್ ಒಂದು ಬಟನನ್ನು ಕ್ಲಿಕ್ ಮನ್ಪ್ಲೆ ನಾನು ಎಲ್ಲದ ವ್ಲಾಗ್ ದಿಕ್ಕಗ